రమేష్ స్టాండర్డ్ ఐరన్ వర్క్స్ ದನಿ ನಿತ್ಯಾನಂದ ಬೊಕ ಅರೆನ ಫ್ಯಾಮಿಲಿ ಹಿತೈಷಿಲು ಅಂಚನೆ ಒಟ್ಟು ಕೆಲಸ ಮಲ್ತನಕುಲು ಸೇರ್ದು ಸ್ವಾಮಿಲೆನು ಕುಂಭ ಮೆರವಣಿಗೆದ ಮೂಲಕ ಸ್ವಾಗತ ಮಲ್ತೇರು. ನಿತ್ಯಾನಂದದ್ದು ಶುರುವಾಯಿನ ಈ ಕಂಪನಿ ಮಿತ್ತರ್ಮೆಗ್ ಏರಿದು ಇತ್ತ ಸ್ವಂತ ಮಲ್ಲ ಕಟ್ವನನು ಕುಡ್ಲ ಪೇಂಟೆದ ನಡುಟು ತಾಪನೆ ಮಲ್ಪುನು ಪಂಡುಂಡ ಎಲ್ಲಿಯ ವಿಷಯ ಆಯ್ತು. ಇಂದೊಂದು ಮಲ್ಲ ಸಾಹಸನೇ ಸರಿ ಅನ್ಸಾದ ಇಂದೆತ ಉದಿಪನದ ಲೇಸುಲ್ಲ ಭಾರಿ ಗೌಜಿಡು ಮಲ್ತೇರು.
ಸ್ಟ್ಯಾಂಡರ್ಡ್ ಐರನ್ ವರ್ಕ್ಸ್ ಇಂದೆತ ಉದಿಪನದ ಚಾವಡಿ ಲೇಸಿನ ತುಡಾರ್ ಅರ್ಲಾದು ಶ್ರೀ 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 ಮೋಹನದಾಸ ಸ್ವಾಮೀಜಿ ಉದಿಪನ ಮಲ್ತೆರು ಮಲ್ಲ ಬಿನ್ನೆರಾದು ಕೇಶವ ಶಾಂತಿ ನರಿಕೊಂಬು ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರದ ಪ್ರಧಾನ ಅರ್ಚಕರು ಅಂಚೆನೆ ಕೆ ಚಿತ್ತರಂಜನ್ ಬೈದಕಳ ಕ್ಷೇತ್ರ ಕಂಕನಾಡಿ ಗರಡಿ ಇಂದೆತ ಗುರ್ಕಾರ್ಲು ಚಂದ್ರಶೇಖರ ತೇಜ ಇಂಜಿನಿಯರಿಂಗ್ ಮಾರಿಪಲ್ಲ ಭೂಪತಿ ಲಕ್ಷ್ಮೀ ಜುವೆಲ್ಲರ್ಸ್ ಗಣಪತಿ ಹೈಸ್ಕೂಲ್ ಕ್ರಾಸ್ ರೋಡ್ ಮೊಕುದು ಪಾಲ್ ಪಡೆದಿದ್ದರು. ಸೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಪಂಡ ಕತ್ತಲೆಡ್ದು ಬೊಲ್ಪುದಂಚಿ ಗೊತ್ತುಪ್ಪಂದಿನ ಅಜ್ಞಾನದ ಜ್ಞಾನದ ಬರೋದಂಚಿ ಸಾವುಡು ಪಂಪಿನ ಅಳಿದಾಂತಿನ ಮದಿಪು ಕೊಟ್ಟಿನ ತುಡಾರು ಈ ತುಡಾರು ಅಹಂಕಾರನ ಹೊತ್ತಾದು ಅಧರ್ಮ ಅಳಿಪಾದು ಭಯ ಭಕ್ತಿಡು ನಡೆದಿನ ಬದುಕು ತೋಚವನ ತುಳುನಾಡ ಸತ್ಯದ ತುಡಾರು ಅಂಚಿತಿನ ತುಡಾರನು ಅರ್ಲಾದು ದೇವೇನು ಉಂಡು ಮಂತಿಲ ಕಾಡು ಉದಿಪನದ ಪರಮ ಪೂಜ್ಯ ಶ್ರೀ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಅಂಜನೆ ಶ್ರೀ ಕೆ ಚಿತ್ತರಂಜನ್ ಶ್ರೀ ಭೂಪತಿ ಶ್ರೀ ಕೆ ಕೇಶವ ಶಾಂತಿ ಶ್ರೀ ಚಂದ್ರಶೇಖರ್ ಡಿಒಜಿ ಕೂಟದ ಉದಿಪನ ಮಂದಿರ ಕಾಣ್ಬೋದಿದೆ. ಆಂಡ ಕಟ್ಟಿನ ಕನನ ನಿಜ ಮನ್ಪುನ ಸಾಧಕೀರ್ನಕುಲು ಮಾತ್ರ ತಿಕ್ಕುನು ಬಾರಿ ಕಮ್ಮಿ ಅಂಚಿತ್ತಿನ ಸಾಧಕೀರ್ನ ಸಾಲಗು ಶ್ರೀ ನಿತ್ಯಾನಂದ ಮೇರ್ಲಾ ಸೇರ್ವೇರು ಯಾನ್ ದಾಯ ಇಂಚ ಪಂಡ ಪಂಡ ರಮೇಶ್ ಸ್ಟ್ಯಾಂಡರ್ಡ್ ಐರನ್ ವರ್ಕ್ಸ್ ಒಂದು ಮೇರ್ನ ಒಂಜತ್ತು ರೆಡ್ಡತ್ತು ಸುಮಾರು 13 ವರ್ಷದ ಕನ ಅದುಂಡು. ಆ ಕನನ ನನಸು ಮಲ್ಪುನಂಚಿನ ಶುಭಗಳಿಗೆ ಇನಿ ಕೂಡ್ದು ಬೈದಳು ಬಂದುಲೆ ಮೇರ್ನ ಈ ಸಂಸ್ಥೆ ಈತು ಮಿತ್ತರಗು ಬರಡಾಂಡ ಇದಕ್ಕೆ ಬೆರಿ ಸಹಾಯ ಕೊಟ್ಟಿನಗಳು ಇನಿ ನಮ್ಮೊಟ್ಟಿಗುಲ್ಲೇರು ಇನಿ ಈ ಸಂಸ್ಥೆದ ಪಿರಾಕನು ತುಯರಪೋಂಡ ಸಾರತ್ತ ವರ್ಮನುತ್ತ ಅಜ್ಪತ್ತೈನ್ ಜೂನ್ ಮೂಜೆಕ್ ಬಿಕರ್ನ ಕಟ್ಟದ ಸಂಕಪ್ಪ ಬೊಕ್ಕ ಯಮುನಾ ದಂಪತಿಲೆನ ಮೂಜಿನೇ ಮಗೆ ಆಯ್ನ ನಿತ್ಯಾನಂದರು ಎಲ್ಲಿಡ್ದಿಂಚಿಲ ಬಾರಿ ಬಂಗಡು ಬಾಡದ ಇಲ್ಲಡ ಇತ್ತದು ಜೀವನ ಸಾಗಿಸೊಂದು ಮಿತ್ತು ಬತ್ತಿನಾರು ಶಾಲೆಗೆ ಪೋಡ ಅತ್ತು ಬೇಲೆಗೆ ಪೋಡ ಪಂಪಿನ ಪರಿಸ್ಥಿತಿ ನಿತ್ಯಾನಂದರ ಎದುರಿಗಿತ್ತಡು. 4ನೇ ತರಗತಿ ಮುಟ ಬಿಕರ್ನ ಕಟ್ಟೆ ಸರಕಾರಿ ಶಾಲೆಡ ವಿದ್ಯಾಭ್ಯಾಸ ಮಲ್ತದು 4ನೇದು 7ನೇ ಮುಟ ಗಣಪತಿ ಸ್ಕೂಲ್ಡು ನಿತ್ಯಾನಂದರ್ನ ವಿದ್ಯಾಭ್ಯಾಸ ನಡೆತದು. 7ನೇ ಕ್ಲಾಸ್ ಹಿಡ್ದು ನವಭಾರತ್ ಹೈಸ್ಕೂಲ್ಡು ರಾತ್ರ ಶಾಲೆಗೆ ಹೋದು ಕಾಂಡೆ ಬೇಲೆಗೆ ಪೋಪಿನಂಚಿನ ಪರಿಸ್ಥಿತಿಲ ನಿತ್ಯಾನಂದರಿಗೆ ಬತ್ತಡು. ಆಂಡ ಈ 7ನೇ ಕ್ಲಾಸ್ಲ ಅರೆಡ್ದು ಒಂಜಿ ಕಂಪ್ಲೀಟ್ ಮನ್ಪರ ಆಯ್ಚಿ ಆರು ಅರ್ಧೊಡೆ ಬುಡಾಂಡು ದಾಯಿ ಪಂಡ ಅರೆಗೆ ಆ ಟೈಮುಡು ಮುಖ್ಯವಾಯಿನಿ ಬೇಲೆ ಸುರುಕಾದು ಅಟೆಂಡರ್ ಆದ ಸೇರಿನ ನಿತ್ಯಾನಂದರು ಸ್ಟ್ಯಾಂಡರ್ಡ್ ಐರನ್ ವರ್ಕ್ಸ್ಡು 5 ವರ್ಷ ಬೇಲೆ ಮಲ್ತೇರು. 5 ವರ್ಷದ ಬೊಕ್ಕ ಸ್ಟ್ಯಾಂಡರ್ಡ್ ಐರನ್ ವರ್ಕ್ಸ್ದ ಟ್ರೈನಿಂಗ್ ಪಾಡಿಯರು. ಅಟೆಂಡರ್ ಆದ ಸೇರಿನ ನಿತ್ಯಾನಂದರ್ನ ಮುಗ್ಧತೆ ನಿಯತ್ತು ಎಡ್ಡೆತನ ಬೇಲದ ಮಿತ್ತ ಇತ್ತಿನ ಒಂಜಿ ಉಮ್ಮೇದನು ತೂದು ಸಂಸ್ಥೆದ ದನಿ ರಮೇಶ್ ಮೇರು ನಿತ್ಯಾನಂದರನ್ನು ಸೂಪರ್ವೈಸರ್ ಆದ ನೇಮಕ ಮಲ್ತೇರು. ಸಾರತ್ತ ವರ್ಮನುತ್ತ ಸೊನ್ಪತ್ತ ಎಡಮಮುಟ ಸೂಪರ್ವೈಸರ್ ಆದ ಬೇಲ ಮಲ್ತಿನ ಮೇರು ಆಂಡ ಕಾರಣಾಂತರವಾದ ಸ್ಟ್ಯಾಂಡರ್ಡ್ ಐರನ್ ವರ್ಕ್ಸ್ ಮುಚ್ಚೋಡಾಂಡು 5ನೇ ಭಾಗ ಆಯ್ನ ರಮೇಶ್ ಸ್ಟ್ಯಾಂಡರ್ಡ್ ಐರನ್ ವರ್ಕ್ಸ್ ಪುನರಾರಂಭ ಆಂಡು ಸಾರತ್ತ ಒರ್ಮನುತ್ತ ಸೊಲ್ಪತ್ತ ಒರುಂಬ ಆ ಸಂಸ್ಥೆಡು ರಮೇಶ್ ಮೇರು ನಿತ್ಯಾನಂದರನ್ನು ಮ್ಯಾನೇಜರ್ ಆದ ನೇಮಕ ಮಲ್ತೇರು. ಆ ಕಂಪನಿದ ಜವಾಬ್ದಾರಿನ ನಿತ್ಯಾನಂದರಿಗೂ ಬುಡ್ದು ಕೊರಿಯರು. ನಿತ್ಯಾನಂದರ್ನ ಕೈಕ್ ಬತ್ತಿನ ಆ ಸಂಸ್ಥೆನ ನಿತ್ಯಾನಂದರ್ ನಡೆಪಾಯರೆ ಮಸ್ತ್ ಭಂಗ ಬತ್ತೇರು. ಒಂಜಿ ಸಾಧನದ ಸಾದಿಡ್ ಪೋಡಾಂಡ ಐಟ್ ಮಸ್ತ್ ಕಲ್ಲು ಮುಳ್ಳು ಕುಣಿಗೆ ಆಂಡ ಆ ಕಷ್ಟದ ಸಾದಿಡ್ಲ ನಿತ್ಯಾನಂದರ್ ಹೋದು ಆ ಒಂಜಿ ಸಾಧನೆನ ಇನಿ ನಮ್ಮ ಎದುರುಗು ತೊಜಪಾದೇರು. ದೇವರನ್ನು ನಮ್ಮೊಂದು ಮಿತ್ತು ಬತ್ತಿನ ನಿತ್ಯಾನಂದರ್ ಆ ಸಂಸ್ಥೆನ ಎಲ್ಲ ಮಟ್ಟದ ನಡಪ ಒಂದು ಬತ್ತೇರು.
ಯಶಸ್ಸುದ ಪಿರವಡು ಒಂಜಿ ಪೊಣ್ಣು ಉಪ್ಪುಂಡುಗೆ ಪಂಪಿನ ಪಾತ್ರದ ಲೆಕ್ಕನೆ ನಿತ್ಯಾನಂದರ್ನ ಬೊಡೆದಿಯಾದ ಅರ್ಧಾಂಗಿಯಾದ ಅಕ್ಟೋಬರ್ 15 ಸಾರತ್ತ ಒರ್ಮನುತ್ತ ಸೊನ್ಪತ್ತ ರಡ್ಡೆಟ್ಟು ಕೈಪತಿನಾರು ಶ್ರೀಮತಿ ವಿಜಯಲಕ್ಷ್ಮಿ ಕಂಡನನ್ನ ಹೂವೇ ಒಂಜಿ ಸಮಸ್ಯೆ ಇಡ್ಲ ಯಾಲ್ನ ಇರ್ನ ಒಟ್ಟಿಗೂ ಉಲ್ಲೇ ಪಂದು ಸಾಥ್ ಕೋರಿನಾರು ಶ್ರೀಮತಿ ವಿಜಯಲಕ್ಷ್ಮಿ ಮಗಲ್ನ ಪ್ರೀತಿದ ಸಂಕೇತವಾದ ಮುತ್ತುದಂಚಿನ ಮೂಜಿ ಜೋಕುಲ್ಲಾ ಪುಟಿಯರು ಬಂದುಲೆ ರಮೇಶ್ ಸ್ಟ್ಯಾಂಡರ್ಡ್ ಐರನ್ ವರ್ಕ್ಸ್ ದ ದನಿ ಆಯ್ನ ರಮೇಶ್ ಮೆರ್ನೊಂಜಿ ಮಲ್ಲ ಕನ ಇತ್ತಡು ಎನ್ನ ಇಲ್ಲದ ಕಿರ್ತುಡೆ ವರ್ಕ್ಶಾಪ್ ಉಪ್ಪಡು ಪಂಪಿನ ಕನ ಆಂಡ ಅರೆಡ್ದು ಅವು ಕನನ ನನಸ್ ಮಲ್ಪರ ಆಯ್ಜಿ ಆ ಕನನು ಇನಿ ನಿತ್ಯಾನಂದರು ನನಸ್ ಮಲ್ತದು ನಮಕು ತೊಜಪಾದೇರು ಇನಿ ಅರ್ನ ಇಲ್ಲದ ತೀರ್ತಿರ್ದೆ ರಮೇಶ್ ಸ್ಟ್ಯಾಂಡರ್ಡ್ ಐರನ್ ವರ್ಕ್ಸ್ ಉಂಟು ಆ ಖುಷಿನ ಆರೆ ನಮ್ಮೊಟ್ಟಿಗೂ ಪಟ್ಟೊಂದುಲ್ಲೇರು ಈ ಒಂಜಿ ಸಂಭ್ರಮದ ಕ್ಷಣಕ್ಕೆ ಇನಿ ನಮ್ಮ ಮಾತೆಲ್ಲ ಸಾಕ್ಷಿಯಾತ ಈ ಸಂಸ್ಥೆ ನನ್ನ ಆತು ಮಿತ್ತು ಬರಡು ಪಂದು ನಮ್ಮ ಒಂಜಿ ಆಶಯ ಬಂದಲೆ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಮೇರೆಗೆ ಸುರುಕಾದು ఇన్ని విశేషమైన సంస్థ విలేలకని ఐటు గోవ ఆపనించిన హవ్యావహారులు ఐటు ఆపనించిన సమయ ప్రజ్ఞದ ಕೊರತೆలు ಐಟು ಆಪನಿಂచిన ಬೇತೆ ರೀತಿಯ ಮಾನಸಿಕವಾಯಿನ ದೌರ್ಬಲ್ಯಗಳು ಇಲ್ಲಿ ಮನಮಲ್ಲ ಸಂಸ್ಥೆಯಲ್ಲಿ ಮುಚ್ಚೋದಿಲ್ಲ. ನಮ್ಮ ದೇಶದ ಬಗ್ಗೆ ಯೋಚನೆ ಅಂತಂದ್ರೆ ಇಲ್ಲಿ ನಮ್ಮ ದೇಶದ ನಮ್ಮ ರಾಷ್ಟ್ರದ ಇಂಚಿನ ಮಧ್ಯಮ ವರ್ಗಕ್ಕೆ ಬಹಳಾತ ಅವಕಾಶಗಳು ಅವಶ್ಯಕತೆ ಇಲ್ಲಿ ಬೇತೆ ಸರ್ಕಾರದ್ದು ಬೇತೆ ಯೋಜನೆಗಳು ರೂಪುಗೊಳ್ಳುವ ಇಂಚಿನ ಕಾರ್ಯಗಳು ಮುಂದುವರಿಯ ಇಂಚಿನ ದುಸ್ಥಿತಿ ದೇಶದ ಮಧ್ಯಮ ವರ್ಗದ ಸಂಸ್ಥೆಯಲ್ಲಿ ರಮೇಶ್ ಅವರು ಆ ಸಂಸ್ಥೆಯನ್ನು ಪ್ರಾರಂಭ ಮಾಡಿಕೊಂಡು ಬಣ್ಣ ಬರ್ತದೆ ಎಂದು ಅವ್ರು ನಿತ್ಯಾನಂದರಿಗೆ ಪಕ್ಕ ಸಹಭಾಗಿತ್ವ ಕೂಡ ಗೊತ್ತು. ಆ ಸಂಸ್ಥೆಯನ್ನು ಬೆಲೆಪಾವತಿಂಚಿನ ಜವಾಬ್ದಾರಿ ಇಡೀ ಸರ್ಕಾರಗಳಲ್ಲಿ ಈ ದೇಶಗಳಲ್ಲಿ ಅಂಚಿನ ಸ್ಥಿತಿ ಇಂಚಿನ ಪರಿಸ್ಥಿತಿಯಲ್ಲಿ ಈ ಸಂಸ್ಥೆಯನ್ನು ಕಟ್ಟಲು ಒಂದು 10 ಜನಕ್ಕೆ ಜೀವನದ ಸಾಧ್ಯ ಆಗ್ತದೆ. ಈ ಸಂಸ್ಥೆ ಅಡ್ಡಿ ರೀತಿಯ ಬೆಳಗೋಡು ನಾರಾಯಣ ಗುರುಕುಲ ಅಂಚಿನ ಗೌರ್ಮೆಂಟ್ ನಾಗಬೆನ್ನೂರಿನ ಅನುಭವದ ಈ ಕ್ಷೇತ್ರ ಈ ಉದ್ಯಮ ನಿನ್ನಾತ ಬೆಳಗದ ಬರದಂಗೆ ಪ್ರಾರ್ಥನೆ ಮಾಡ್ತಾರೆ. ಇಲ್ಲಿ ಪ್ರತಿ ವಲಯಗಳ ಜೀವನದ ಆಸೆ ಆಕಾಂಕ್ಷೆ ನಿರೀಕ್ಷೆ ಮಿತಿ ಮೂಡಿದಪ್ಪ ಅಂಡ ಅತಿಯಾಗಿನ ಆಸೆ ನಿರಾಸೆ ಅವು ಜೀವನ ಅಸ್ತವ್ಯಸ್ತ ಬಂತು. ಇಲ್ಲಿ ನಮ್ಮ ತುಳುನಾಡಿದ ನಮ್ಮದು ಒಂದು ಕುಟುಂಬ ಪಂಡ ಒಂದು ಹೆಂಚೆ ಇರ್ತದೆ, ಕೂಡು ಕುಟುಂಬ ಆಗಿರ್ತದೆ. ಕೂಡು ಕುಟುಂಬದ ಏತು ಪ್ರೀತಿ ಇರ್ತದೆ, ಕೂಡು ಕುಟುಂಬದ ಏತು ಧೈರ್ಯ ಇರ್ತದೆ, ಕೂಡು ಕುಟುಂಬದ ಕಷ್ಟ ಸುಖ ದುಃಖ ದುಮ್ಮಾನ ಬರ್ತಂದಲ್ಲ ಸಹಿಸು ನಂಜಿನ ಶಕ್ತಿ ಇರ್ತದೆ. ಇಲ್ಲಿ ಕೂಡು ಕುಟುಂಬದಲ್ಲಿ ಹೋಗ್ತದೆ, ಕುಟುಂಬದಲ್ಲಿ ಎಲ್ಲೆಲ್ಲಿ ಆದು ಕಂಡನ ಹೊಡೆದಿ ತತ್ತನ ಒಂಜಿ ಬಾಲ ರೆಡ್ಡಿ ಬಾಲ ಕೆಲವರಿಗೆ ಜೋಕಲೆ ಗೊಚ್ಚಿ ಪಂಪನ ಕಾಲಸ್ಥಿತಿಗಳು ಒಳ್ಳೆ ಸರ್ಕಾರ ನಿತ್ಯಾನಂದರ್ನ ಬಗ್ಗೆ ಪಡ್ಕೊಂಡ ಅಂಚನೆ ದನಿಯಾಯಿನಾರು ಬೇರೆ ದಕ್ಕಲ ಬಗ್ಗೆ ಪನೋಡಿಗೆ ದೇವರೆಡಪ್ಪ ನೋಡು ದಯಪಂಡ ದೇವರೇ ಎನ್ನ ಬೇಲೆ ದಕ್ಕಲು ಅಗಲಿಗಡ್ಡೆ ಆರೋಗ್ಯಾವಡು ಸುಖಾವಡು ಎನ್ನ ಕಂಪನಿ ಪೊರ್ಲುಡೆ ಅಕ್ಲರ್ದ ಅವರ ನಡಪಣಿ ಪನ್ಪನಂಚಿತ್ತನ ಆ ಒಂಜಿ ನಿತ್ಯವಾಗಿ ನಿಂಚಿತ್ತ ಪ್ರಾರ್ಥನೆ ಆ ದನಿಕಲ್ದ ಕೊಡುಗೆ ಇಂದುವೇ ನರಮಾನ್ಯನ ಜೀವನೋಡು ಬರ್ಪನಂಚಿತ್ತನ ಎಡ್ಡೆ ಹಾಳಿಗೆ ಉಪ್ಪನಂಚಿತ್ತನ ಮಲ್ಲ ಮಾರ್ಗ ನನ್ನ ನಿತ್ಯಾನಂದರ್ನ ಬಗ್ಗೆ ಅರಿಗಿತ್ತೆ ನಮಕ್ ಮಾತಿರಲ್ಲ ಗೊತ್ತುಂಡು ರೆಡ್ಡೆ ಅರಿಗೆ ಕಣ್ಣೆಲ್ಲ ತೋಜುಜಿ ಆಂಡ ಕಾಲಾಯ ತಸ್ಮೈ ನಮಃ ಭಗವಂತನ ಇಚ್ಛೆ ಇಂಚ ಮಾತ ಉಂಡವು ಅಂಚ ಮಾತ ಅವನು ಹೋಗುದು ಆಂಡ ಎಂಟು ಬಾರಿ ಸಂತೋಷದ ಅದಕ್ಕೆಂಡ ಅರಿಗೆ ಕಣ್ಣು ತೋಜುಜಿಂದಲ
ಯಾನು ತೂಪುನ ಮಟ್ಟಡು ಬಾಕಿ ದಕ್ಕಲು ಮಾತಾಡ ನಮ್ಮ ಬಹುಶಃ ಇಲ್ಲದೆ ಕುಲ್ಲುದು ಅನ್ನದಾನ ಆನ ನಿತ್ಯಾನಂದೇರಿ ಆ ಛಲ ಆ ಸಾಧನೆಯನ್ನು ಬಿಡಂದೆ ಅರ್ನ ಧರ್ಮಪತ್ನಿ ಆಯ್ನ ಚಿಕ್ಕನ ಆ ವಿಜಯಲಕ್ಷ್ಮಿ ಅಕ್ಕಲ ಅರೆದು ಆರ್ನ ಕಣ್ಣು ಇಜ್ಜಿಂಡಲ್ಲ ಆರ್ನ ರಡ್ಡು ಕನ್ನಡು ಆ ವಿಜಯಲಕ್ಷ್ಮಿ ಆರ್ನ ಪತ್ನಿನ ಕನ್ನಡು ಸತಿನ ಕನ್ನಡು ಪತಿನ ಕನ್ನಡು ಕನ್ನಾರೆದಿ ಒಂದು ಅರ್ನ ಮಾತ ಕೆಲಸೋಡ್ಲ ಯಶಸ್ವಿದ ಒಂಜಿ ಪತನು ಅರ್ಧ ನಾರೀಶ್ವರೇ ಪನ್ಲೆಕ್ಕ ಅರ್ಧ ಅಂಗಿ ಆದ ಧ್ವಜಪಾದನೆ ಚಿತ್ತನ ಕತೆ ಅರೆ ಒಟ್ಟಿಗೆ ಇಂತಿನ ಕೆಲಸ ತಕ್ಕಳು ಅರೆ ಸಹಕಾರ ಮಾಡ್ಕೊಂಡು ನಾಯ ಸಹಕಾರ ಮಾಡ್ಕೊಂಡು ಬಂದಾಗ ನಿಕ್ಲೆ ಗೊತ್ತಿತ್ತಿನ ವಿಷಯ ಪಾಪ ಕಣ್ಣು ತೋಜಿ ಕಣ್ಣು ತೋಜಿನಲ್ಲ ಅವಳ ಶಕ್ತಿ ಉಂಟು ವಾವಾ ಮಿಷಿನ್ ಓಲೋಲ್ ನಡಪುಡು ವಾವಾ ಮಿಷಿನ್ ನೆಲ್ಜೆಂಜನ್ ಹಾಪುಡು ಏತ್ ಬಿದಯ ಪೋಡು ಏತ್ ಉಳೈ ಬರಡು ಇದು ಮಾತ ಆ ಕುಲ್ದಿನಡೆಗೆ ಐದು ಸರಿ ಮಾಡ್ತಾರೆ ದಯಪಣ್ಣಗ ಅವಳ ಆ ಶಕ್ತಿ ದೇವರಿಗೆ ಕೊಡ್ತೇವೆ ಕೊಡಲಿ ಹೆಚ್ಚಿನ ಬಣ್ಣಗ ಅದನ್ನ ಮಲ್ಲ ಯೋಗ ಬಣ್ಣ ಅದನ್ನ ಕೊಡಿದ್ವಿ ಆ ಧರ್ಮಪತ್ನಿ ಹತ್ರ ಅಲ್ಲಿಗೆ ಹೋಗಿ ಕೆಲಸ ಮಾಡ್ತಾರಲ್ಲ ಅಲ್ಲಿ ಸುಲಭ ದಯಪಣ್ಣ ಕೆಲರುಳ್ಳೇ ಕಣ್ಣಿಚ್ಚಿ ಬಣ್ಣಾಗ ದೂರ ಕುಳ್ಳ ಒಂದು ಅಂಚತ್ತು ಓಡಿ ಪೋಪನಲ್ಲ ಕೈಟ್ ಪತ್ತೊಂದು ಕೋದು ಕೊಲ್ಲಾದು ಅಲ್ಲಿಗೆ ಬಾರಿ ಕೊಡ್ಲೋಡು ಅದನ್ನ ಪಿರಾವ್ದು ಅದನ್ನ ಸೇವೆ ಮಾಡ್ತೊಂದಿಲ್ಲ ಅಂಚನೆ ಜೋಕರು ಅವಳೆ ನನ್ನ ಗಂಟೆ ಜೋಕುಲು ಮಧ್ಯಾಹ್ನ ಅಥವಾ ಎಡ್ಡೆ ಇಲ್ಲಿ ಕಣ್ಣನ್ನು ತೆಗೆದು ಈ ವರ್ಕ್ಶಾಪ್ ಮಾತ ಒಂದು ನಡಪವನ್ನು ಇಂಚಿನ ಒಂದು ಎಡ್ಡೆ ವ್ಯಕ್ತಿ ದಿಕ್ಕಾಡು ಬಂದದ್ದು ನಟೊಂಡು ಅಥವಾ ಕುಟುಂಬ ಸಂಸಾರವು ಒಂದು ವಿಜ್ಞಾನ ಜನಲ್ಲ ಅಂಚನೆ ಈ ವರ್ಕ್ಶಾಪ್ ಮೂಜಿ ವರ್ಕ್ಶಾಪ್ಗಳ ಬಾದ ಒಂದು ವಿಘ್ನ ಬರೋದಿಲ್ಲಕ್ಕಲ್ಲ ಆ ನಂಬಿದನ ವೈದ್ಯರೆಲ್ಲ ಅಂಚನೆ ಈ ಗ್ರಾಮದ ದೇವರೆಲ್ಲ ಅಲ್ಲಿ ಕಾಪೋಡು ಅದಕ್ಕೆ ಕೊಡೋಡು ಆಶೀರ್ವಾದ ಕೊಡೋಡು ಬಂದದ್ದು ಕನ್ನಡದ ಮಾತಾಡೋದು ಈ ಸಂದರ್ಭಡು ಸಂಸ್ಥೆಗೂ ಬೆರಿಕ ಬೆರಿತಾಂಗಿನ ಮಾತೆರೆಗ್ಲ ಮಾನಾದಿಗೆ ಮಲ್ತೆರು ಈ ಲೇಸ್ ಯಶಸ್ವಿ ಆಯರೆ ಶ್ರೀಮತಿ ವಿಜಯಲಕ್ಷ್ಮಿ ಶ್ರೀಮತಿ ಹೇಮಲತಾ ಬಬಿತಾ ಯಶ್ವಿತಾ ಅಂಚನೆ ಬಂಧು ವರ್ಗದ ಕುಲುಪನೆಯರು ನಾಗರಾಜ್ ಬೊಕ್ಕ ಶಿಲ್ಪಕುಲಾಲ್ ಚಾವಡಿ ಕಜ್ಜನು ಪೊರ್ಲುಡು ಸುಧಾರ್ತೆರು ಉದಿಪನ ಲೇಸುಗು ಬತ್ತಿನ ಮಾತೆರೆಗ್ಲ ಚಾ ಕಾಫಿ ವನಸು ತೆನಸದ ವ್ಯವಸ್ಥೆ ಬಾರಿ ಗೌಜಿಡು ಮಟ್ಟದ ಮಾನಾದಿಗೆ ಎರಮಳೆ ಶ್ರೀ ಭದ್ರಕಾಳಿ ದೇವಸ್ಥಾನ ಅಂಚನೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರ ಅಳಪೆ ಶಿವನಗರ ಮೇರೆಗೆ ಶಾಲ್ ಪಾಡ್ದು ಫಲಪುಷ್ಪ ಸ್ಮರಣಿಕೆದ ಮಾನಾದಿಗೆ ನಿತ್ಯಾನಂದನ ಕಡೆದು ಎಲ್ಲಿಯ ಮಟ್ಟದ ಮಾನಾದಿಗೆ
and very important.